Dehradun ಹೊಡಿತ್ತೆ, ಶಿಮ್ಲ ಹೊಡಿತ್ತೆ. ಇರು ಒಂಜಿ ತಿಕ್ಕಡ್ ಇಜ್ಜಾಂಡ ಅಂದತೆ. ಯಾನ್ ಬೇತೆ ಬೇತೆ ದಿಕ್ಕು ಕಡಪಡೊಂದಿತ್ತೆರೆ. ಒಂಜಿ ತಿಕ್ಕಡ್ ಇಜ್ಜಾಂಡ ಅಂದತೆ. ಯಾನ್ ಒಂಜಾರು ತಿಂಗಳು ಕೇರಳ ಹೊಡ್ಲಿತ್ತೆ. ಓ ಮಾರಿ, ಇರು ಒಂಜಿ ತಿಕ್ಕಡ್ ಪೋತಿಜಾರ ಅಂದನ ಪೋಡ ಅಂದತೆ. ಓ, ಓ. ನಂದಿಗುಡ್ಡೆ. ಅವು ಎಂಚಿನ? ಪಣ್ಣೆನೆ ಬಗ್ಗುಲು ಈರ ಐನ್ ಸುಮಾರು ಸಾರಿ ಪಂತಾರ ಮೇರೆ ಇರು ಕಲಿ ಕಲಿ ಪಂಡದ ಓಪು ಎಂಕ್ ಅಂಚತ್ತು ಟೇರೋ ಡೋರೋ ಅವು ಬುಡ್ಕ ಮುಲ್ತ ನಮ್ಮ ಮುಲ್ತ ವಿಷಯ ಮಾತ್ರ ಬರ್ತಿರ್ಲಿ. ಇರ್ನ ಊರ್ದ ಇರ್ನ ನೆರಕರೆತ ಅವು ಪೂರ ಸುರು. ಓಕೆ ಓಕೆ, ಇತ್ತೆ ಈರ್ ಪನ್ಲೆ, ಯಾನ್ ಇತ್ತೆ ಸಮಾಜ ಸೇವೆ ಮಲ್ಪುನಾಂಡ ಎಡ್ಡೆ ಸಮಾಜ ಸೇವೆ ಎಂಚಿನ ಮುಲ್ಪ? ಸಮಾಜ ಸೇವೆ ಪಂಡ ನಮ್ಮ ಬೇರೆ ಬೇತೆರೆಗೆಲ್ಲ ತೊಂದರೆ ಉಲ್ಲೇರು, ಅಕ್ಲೆಗೆ ಸಹಾಯ ಮಲ್ಪುನ ಅವು ಸಮಾಜ ಸೇವೆ. ಬೊಕ್ಕಂಚಿನ ಅಂದ್ ಕೇಂದ್ರ ಒಂಜಿ ಅಕ್ಲೆಗೆ ದಾಲ ಇಜ್ಜಿ ನಮರ್ದ ಆಪುನ ಹೆಲ್ಪ್ ಮಲ್ಪುನ ಅವು ಸಮಾಜ ಸೇವೆ. ಬೊಕ್ಕಂಚಿನ ಅಂದ್ ಕೇಂದ್ರ ನಮ್ಮ ಹುಷಾರಿಜ್ಜಾ? ಬೇರೆ. ತೆಮ್ಮ ಗೆತ್ತೊಂದುಲ್ಲರ್ ದಾಲ ಮಾತ್ರೆ ನೀ ಬೋಡ? ಬೊಚ್ಚಪ್ಪ, ನಿಗಲ ಮಾತ್ರ ಮಿಲಿಟ್ರಿ ದಾತೆ ಅವು ಎಂಕ್ ಶೂಟ್ ಆವನ್ ನಮ್ಮ ಮೂಲೆ ಪುಣತ ಮುಲ್ಪ ಅಂಚತ್ತೆ ಅಮನ್ನಿ. ಸಮಾಜ ಸೇವೆ ಅಂದ್ ಪಂಡ ಒಂಜೆಂಚಿನ ಅಂದ್ಕೆ ಹಾಸ್ಪಿಟಲ್ ಎತೋ ಜನ ಜೆತ್ತಿನ ಅಲ್ಪ ಉಲ್ಲೇರು, ಅಕ್ಲೆ ಸಹಾಯ ಮಲ್ಪೆರೆ ಜನ ಪೂಜೆರು, ಅಕ್ಲು ಒಂಜಿ ಪೋದು ಚಾಕ್ರಿ ಮಲ್ಪುಂಡು ಒಂಜಿ ದಿನತ್ತ ಮಟ್ಟಿಗೆ, ಅವು ಪೂರ ಸಮಾಜ ಸೇವೆನೇ. ಸಮಾಜ ಸೇವೆ ಪಂಡದು ಬೊಲ್ದಂಗಿ ಬೊಲ್ದು ಪ್ಯಾಂಟ್ ಪಾಡ್ದು ಅಲ್ಪ ಹೇ ಹೋ ಹಾ ಹೂ ಅವು ಮಲ್ಪುನ ಮಾತ್ರ ಸಮಾಜ ಸೇವೆ ಅತ್ತು ನುಲ್ಲ. ಸಮಾಜ ಸೇವೆ ಇತ್ತೆಂಜಿನ ಅಂದ್ಕೆ ನೀರು ತಾಗಿ ಪೆಟ್ಟಿಗೆ ಐತ ಅಕ್ಷರ ಸ್ಪ್ರೆಡ್ ಆದಾನ್. ಹ್ಮ್ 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 ದುಂಬುದ ಸ್ಪ್ರೆಡ್ ಆವೊಂದಿಜ್ಜಾನ್, ಇತ್ತದ ಐತ ಇಂಕ್ ಅಂಚೋನ್ ಸ್ಪ್ರೆಡ್ ಆವು. ಐಕ್ ಬಡದು ಭಾರಿ ಜಾಗ್ರತೆ ಕೊನು ಆಂಡಲ ಕೈ ಚಂಡೆ ಒಂದೆ ಕುಂಡ ಕೈ ಪೇಪರ್ ಟಚ್ ಮಲ್ಪುನ ಕೈಗೆ ನೀರು ತಾಗುಜ ಇಂಗಿನ ಮಾತುಂಡು. ಕೆಲವು ಇಲ್ಲಲು ನಾಯಿ ನಾಯಿಗಳಿರ್ತೇವೆ, ಎಚ್ಚರಿಕೆಯಿಂದ ಪಾಡ್ಪೇರು. ಐದು ಪಕ್ಕ ಇಂಕ್ಲ ಅವಳು ಗೇಟ್ ತಲ್ಪ ಪಾಡ್ದು ಪೋಂಡ ಐಕ್ ನಾಯ್ದು ಕಡೆ ನೇರ್ತು. ಕೆಲವು ಇಂಚಿನ ಅಂದಕ್ಕೆ ಕಂಡನಿ ಬಿಡ್ದು ಸರಿಯ ಪೂಜಿ ಕಂಡನಿ ಪೇಪರ್ ಅಲ್ಪ ಪಾಡ್ದು ಪೋಂಡ ಪಿದೆ ಪಾಡ್ದು ಪೋಂಡ ಕಂಡನಿ ನೆರ್ಪಿ ಮೊಟೆದಿಗೆ ಉಲಾಯ್ ಕಂತು ಕೊರ್ನ ಐಕಲ ಕಂಡನಿ ನೆರ್ಪಿ ಇದನ್ನು ಅಡೆ ಹೋಗ್ತೀನಿ ಅಲ್ಲ ಅಲ್ಲ ಇಡ್ತಾರೆ ಕೊರ್ಪುನಿ ಅಲ್ಪ ತೀರ್ಥ ದಿನ ಉಂತುಜಾ. ಎಂಚಿನ ಮಾತ ಕೇನೋಡು ಗೊತ್ತುಂಡಿ ಅವ ಅಂಡ್ ಪೇಪರ್ ತಿಂಗಳು ಗಟ್ಲೆ ಕೊನದು ಕೊರಂಡೆ ಐತ ಕಾಸುಗೇನ್ರ ಪೋನಾಕ ನಮ್ಮ ಇಲ್ಲಡೆ ಸಾಲಕೇನ್ರ ಪೋಯ್ಲಕ್ಕ ಮಲ್ಪುರಕ್ಲು ಕಾಸು ಬರ್ಪುಜಿ ಮೇರೆ. ಓ ಮಿಲಿಟ್ರಿ. ಹಾ. ಕಾಸು ಬರ್ಪುಜಿ. ಕಾಸು ಬರ್ಪುಜಿ. ಕಾಸು ತಿಂಗಳು ಗಟ್ಲೆ ಕಾಪೋಡು. ಬಡ್ಡಿಡಿಗೆ ನೋಡು ಕಾಸು. ಅಂದು ಬಡ್ಡಿ. ಏರು ಬಡ್ಡಿ. ಅತ್ತು ಲೇಟ್ ಏರ್ ಆಪೇರತಿ ಬಡ್ಡಿ ಸಮೇತ ಕಾಸು ವಸೂಲು ಮತ್ತೆ ಮಲ್ಪೊಡು. ಬಾಯಿಡ್ ಪನೀರ ಸುಲಭ ಅವು ಮತ್ತೆ ಆಪುನ ಓಪುನ ಪಕ್ಕಡೆ ಬಡ್ಡಿನ ಚಡ್ಡಿಡು. ಆಪುಜ? ಅವು ಮತ್ತೆ ಆಪುಜಿ ಬಂಗುಂಡು. ಹೋ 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 ಹೋ. ಎಂಗೆಲ್ಲ ಬೇಲೆ ತೂನ ಮಾತ್ರ ತೋಜು. ಈತ ಈತ ಪೂರ ಕೆಲವೇರು ಚೊರೆ ಮಲ್ಪುನಾಗ ಈರ್ ಪಿರ ನೆರ್ಪಾರ ಆಗಲಿಕ್ಕೆ. ಬೇರೆ ಅಂದೆ ವರಾರ ಅಂಚ ಮತ್ತೆ ಪನ್ಪ್ಯಾನ್. ಈ ರೀತಿ ಪೇಪರ್ ಕೆಲವು ಸರ್ತಿ ಈ ಬರ್ಸಪುರ ಬನ್ನಾಗ ಇಲ್ಲ ದುಲೈಬೋದು ವಾಡ್ನ ಇರು ಎಂಚ? ಇಲ್ಲದಲ್ಲ, ಕೆಲವು ಸರಿ ಜತ್ತದು ಉಲಾಯ್ಬೋದು ಮಾಡುವ. ಅವು ಮಸ್ತ್ ಟೈಮ್ ವೇಸ್ಟ್ ಆತ ಇರೇಗ. ಅಂದು. ಅಲ್ಪದಲ್ಲ ಗೇಟ್ ರೋಡ್ ವ್ಯವಸ್ಥೆ ಇಜ್ಜತೆ. ಗೆಸ್ತ್ರು ಎಂಜಿನ? ವ್ಯವಸ್ಥೆ. ಅವು ಇದು ಹೊಂಟದಿ ಬರತ್ತೆ ಪೈಪು. ಹಾ. ಪೈಪ್ ಪೈಪ್ ಇತ್ತ ಒಂದು ಸಿಸ್ಟಮ್ ಬೈದಿರತಿ. ಹಾ ಹಾ. ಇಂಚ ಪೈಪ್ ಅಡ್ಡ ಕಟ್ಟುನಿ. ಐತ ಉಲ ಇಂಚ ನಮ್ಮ ಪೇಪರ್ ದಿವೋಡು ಯಾನ್ ಜುವ ಗಾಡಿನಲ್ಲ ವಾಂಟೆಡ್ ಪೇಪರ್ ಪಾಡು ಯಾನು ವಾಂಟೆಡ್ ಪಾಡ್ನು ಇಚ್ಚು. ಇರು ಒಂಟೆಗೆ ಬಾಡುಜ? ಯಾನು ಒಂಟೇ ಪಾಡು ಯಾಕಿನ ಎಂಕಲ ಕೇರಳ ಒಂಜವನಿ ಆಯ್ ವಾಂಟೆಡ್ ಪೇಪರ್ ದಿಯರ ಅಂದ್ ಇಂಚ ಕೈ ಬಾಡ್ತೀನಿ ಐತ ಉಲಾಯಿ ಮರಿ ಕುಲ್ತೀನಿ ಟಕ್ ಅಂದ್ ಕೊಡತ್ತೀನಿ. ಯಬ್ಬಾ. ಆಯನ ಪೇಪರ್ ಆನಿಗೆ ಲಾಸ್ಟ್. ಸೈತೆನಾ? ಹಾ. ಸೈತೆ? ಸೈತಿಜೆ ಆಯ್ ಬೊಕ್ಕ ಪುಟ್ಟಿ ಈ ಜನ ಎಂಕೆ ಕೆಪಿ ಪುಡಾತಿನಿ ಕೊಡತಿಲಿ వంಡ ಪೋಯೇಂದು ಲೆಕ್ಕ. ಇರೇಗೆ ಹೆಲ್ಪ್ ಮಲ್ಪುನೆಟ್ಟಿ ಅಂದಲ್ಲ ತೀರತು ಎಂಚಿನ ಹೆಲ್ಪ್ ಬೋರ್ಡ್ ಮನ್ಲಿ? ಹೆಲ್ಪ್ ಎಂಕ್ ದಾಲ ಬರ್ಚನ್ನ ಇರು ಮಿಲಿಟ್ರಿ ಪುಂಜ ಬರ್ಪುನ ಪಿರ ಇರ್ನ ಏರ್ನಲ ಇರ್ನ ಬೊಡೆದಿನ ವಹಿವಾಟು ಎಂಕ್ ಬರ್ಚಪ್ಪ ಆ ಪುಂಜ ಬಾಯಿ ದೆತ್ತನ ಕಂದೋಡಿ ಇಡಗೆಲ್ಲೆ ಇರು ಮಿಲಿಟ್ರಿ ಇರ್ನ ಕೋಟ ಬರ್ಪುಂಡತ್ತ ತಿಂಗಳು ತಿಂಗಳು ಐಟ್ ಒಂಜಿ ಬಾಟ್ಲಿ ಎಂಕ್ ಕೊರ್ತುವಾರು ಮಾರ್ರೆ ಒಂಜಿ ಬಾಟ್ಲಿ. ಈ ಎಂಚಿನ ಪಂಡ್ಪರಿಗೆ ಆ ಮಿಲಿಟ್ರಿ ತಿಂಗೊಲುಕು ತಿಕ್ಕುನ ಕೋಟ ಎಂಕೆ ವಾರಕ್ಕೂ ಎಂಕೆ ಯಾವುಜಿ ಒಂಜಿ ವಾರಕ್ಕೂ ಇರೇಗೆ ಒಲ್ತಿಡ್ದು ಹೊರ್ಪಿನಿ ಯಾನು. ಕೈರ್ನ ಕಾರ್ಗ್ ಸಾಕ್ಸ್ ಪಾಡಂದ ಕುಲ್ಲರ ರೇಗ್ ಸುಗರ್ ಕಂಡಾವಟ್ಟೆ ಉಂಡು ಅಂದದು. ಶುಗರ್ ಅತ್ತ, ಉಮಿಲ್ ತುಚ್ಚುಂಡು. ಉಮಿಲ್ಗ್ ಮಾತ್ರ. ಉಮಿಲ್ ತುಚ್ಚುಂಡು. ಇತ್ತೆ ಬರ್ಸದ ಟೈಮ್ ಉಂಡತೆ ಅಲ್ಪ ಮುಲ್ಪ ಪೂರ ಡೆಂಗು ಗಿಂಗು ಉಂಡು ಗೆತ. ಯಾನ್ ನಿಜವಾದ ಸತ್ಯವಾದ ಬನ್ನಾಗ ಏನು ಚಾಬರ್ರ ವೈದಿನತ್. ಅವೇ ಬಾಟ್ಲಿ ಕೇಂದ್ರ ಎಂದು ಕುಳ್ಳುದೀನಿ ಐಕೀರ್ನ ಬೊಡೆದಿ ಗಲಿ ಗಲಿಗೆ ಬರ್ತನೆ ಐಕ್ ಕೇನಂದ ಕುಳ್ಳುದೀನಿ. ಕೇನ್ವೆ ಉಂಡ ತೂಪೆ ಯಾನು ಮಿಲಿಟ್ರಿ ದತ್ತಿಡಲ್ಲ ಓ ಫಿಲೋಮಿನಾ. ಆ ಪುಂಜೋಡ ಪರ್ಮಿಷನ್ ಕೇಂದ್ರ ಹೆಂಗ್ ಕೊರೋಡ? ಚಪ್ಪ ಇಜುರ ರಾತ್ರಿ ಜಫರ್ ಬುಡ್ಪುಜಿ ಅವು. ಯಾನ್ ಪೋಡ ಬೊಕ್ಕ ಕೇಳಿ. ಕುಲ್ಲೆ ಕುಲ್ಲೆ ಫಿಲೋಮಿನಾ. ಅತಿ ಆ ಪುಂಜ ಬುಚ್ಚಿ ದರಿದ್ರ. ಫಿಲೋಮಿನಾ. ಹಾ ಕಾಲದಲ್ಲೇ. ಕಾಯ್ ಬಾಟ್ಲಿ ಮುನಿ ಆಸಾಗೋ ಬಿತೇರು. ಬಾಟ್ಲಿ ಆಸಾತ ಇಂತೆಲ್ಲ ಚಿನ್ನಾಲ್ ಹೇಳ್ತಲ್ಲ ಜ್ಯೋತಿ ಜೆ ಮಾತಾರು. ಹಾರು ಹಾರು. ಪೊಕ್ಕಡೆ ಕೇಣ್ಣಿ. ಅತೆ. ಧರ್ಮಗ್ ವಿಷ ಕೊರ್ಪಿನ ಜನ ಅತ್ತುಂದು ಈ ರೇಂಜಿನ ಕೇಣುನಿ ಬಾಟ್ಲಿ. ಓ ರಾಮ, ವಾ ಕೊಟ್ಟ ತೂತಿನ ಕಂಡ ನೀರ್ನ. ಎಂಕು ಒಂಚೂರು ಕೊರ್ಪುಜರ ಆರೆ ಅವ್ರು ಬರ್ಪಿನಿ. ಅದ ನಿಕಲ್ನೆ ಹೆಚ್ಚ ನಿಕಲ್ ರಡ್ ಜಲ್ಲ ಪಾಡು. ಇರೇ ಒಂಜಿ ದೀಪೆ ಆನ್ ಒಂಜಿ ದೆಂಗ ದೀಪೆ ಇರು. ಅವ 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 ಇರ್ನ ಸಾವಿರ್ನ ಈರು ದೆತ್ತು ಕೊರ್ಪಾಂಡದು ನೇ ನನ್ನ ಈರು ಕೊರೋಡು. ಯಾನ್ ಪಂಡೆ ಮೆಲ್ಲ ಪಾತೆರ್ಲೆ ಮೆಲ್ಲ ಆ ಪೊಂಜೋನ. ಆ ಪೊಂಜೋ ಎನ್ನಡ ಮೆಲ್ಲ ಪಾತೆರ್ದು ಪಂಡುಂಡು ಪಂಡದು ಪೋಂಡು ಇರೆಗ್ ಒಂಜಿ ದೀಪೇನ್. ಇರೇಗ್ ಒಂಜಿ ದೀಪೆ. ಅತ್ತೇ ಒಂಜಿ ಬಾಟ್ಲಿ ದೀಪೇನ್ ಪಂಡದು ಪೋಂಡು ಆ ಪೊಂಜೋ. ಅವು ಅಂಚೆ ಪೊಕ್ಕಡೆ ಬತ್ತಿನ ಪೂರ ಜನಕ್ಲ ಪನ್ಪುಂಡಿ ಅವು ಕೊರ್ಪುಜಿ. ಅಂದ. ಅವು ಕೊರ್ಪಿನಿ ಆನ್ ಮಾತ್ರ ಮನಸ್ಸು ಎಡ್ಡೆ ಎನ್ನ ಮಾತ್ರ. ಅದ ಅತ್ತೆ ನಿಕ್ಲೆ ಜೋಕುಲಿಜ್ಜ? ಜೋಕುಲು ಅವೇನೊಂಜಿ ಅವು ಒಂಜಿ ಬಾರಿ ಬಂಡ. ಟೆಸ್ಟ್ ಮನ್ ಪಾಯ್ಜಾರ? ಅವು ಒಂಜಿ ದೇವೇರು ಕೊರ್ತುಜೆರ್. ಇರ ಪೂರ ಬಾಡಿ ಕರೆಕ್ಟ್ ಉಂಡು ಮಾರ್ರೆ ಎಂದು ಸಾರಿ ಜೋ. ಚೂರು ಶುಗರ್ ಉಂಡತಿ ಐತೆ ಒಂಚೂರು ಪ್ರಾಬ್ಲಮ್ ಉಂಡ ಅವನದು ಆತ ಈತ ಟ್ರೈ ಮಲ್ತೊಂದುಲ್ಲ ತೂಕ. ನನ್ನ. ನನ ಬಂಡ ಒಂದಿಕ್ಕಿ ದತ್ತುಗೆ ತೊಂದ್ರೆ. ಅತ್ತೂದತ್ತುಂಡು ಯಾನ್ ಅವ್ವೇ ತೋಪುಣಿ ಪೊಂಜೋ. ನಾನ ಈ ಪ್ರಾಯೋಡ್ ನಮ್ಮ ಓಲು. ಪೊಂಜೋ ಉದಲ ಕಲ್ಲು ದಲಕ ಉಂಡು ಮಾರ್ರೆ. ಇರೆ ಪೊಣ್ಯೋನ ಮಿತ್ತದ ಕನ್ನಿ. ಅಂಚತ್ತ ಪೊಂಜೋ ಅಡ್ಡ ಹುಷಾರು ದಾದಲ ದಾಬಂಡ ತುಲೆ ಇರೆಲ್ಲ ಬಿಡ್ದು ಕೊರ್ಪುಜಿ ಆ ಪೊಂಜೋ. ಆ ಪೊಂಜೋಲ ಬಿಡ್ಪುಜಿ ಅಂಚಿನ ಪೊಂಜೋ. ಅಂಚಿನ ಪೊಣ್ಯೋ. ಪಾತೆರಗುಲ. ಇಲ್ಲಡ್ ಒಂಜಿ ಅಂಚಿನ ಆರು ಪೊಣ್ಯೋ. ಪಡಿ ಆರಂಚೆ ಇರು ಪೊಡಿಚ್ಚಿ ಅಲೆ ಒಂದು. ಇಲ್ಲಡ್ ಒಂಜಿ ಅಂಚಿನ ಪೊಣ್ಯೋ ಉಪ್ಪೊಡು. ಅದೇ. ಅತ್ತು ಅಂದ ಒಂದು ಈ ಒಂದೇನೆ ಬೇಲೆ ಏತ್ ಸಮಯ ಮಲ್ತೊಂದು ಉಪ್ಪುವಾರಿ ಇರು ಪೇಪರ್ ಬೊಕ್ಕ ಒಂದು ಇಂಚಿನ. ಅಲ್ಲ ಎಣ್ಣೆನ್ ಬಿಡ್ಪುಂಡ್ರಪ್ಪ. ಪೇಪರ್ ಬೊಕ್ಕ ಪೇರ್. ಪೇಪರ್ ಬೊಕ್ಕ ಪೇರ್ ಮಾರು. ಪೇರು. ಏತ್ ಏತ್ ಸಮಯ ಏತ್ ಸಮಯ ಏತ್ ಸಮಯ ಮಲ್ಪೊಲಿರೆ 4 ವರ್ಷ ಮಲ್ತಾರು ನನ್ನ ಇರೆ ಪರಬೆ ಅದು ಬನ್ನಗ ಆಪುಂಡ ನನ್ನ. ಏತ್ ಸಮಯ. ಮಲ್ಪರೆ. ಇರೇಡ ಇರೇಡ ಒಂಚೂರು ಪಾತೆರ್ ಇತ್ತಿಂಡ. ಪಾತೆ ಎಂಕಲ್ ಪಾತೆರ್ನ ಗಾಜನ ಬೋಡ. ಇರು ಮುಲ್ಕೆನ್ಲೆ. ದಾದಿ. ಎಂಕ್ ಒಂಚೂರು ಆಧಾರ್ ಕಾರ್ಡ್ ಅಡ್ರೆಸ್ ಚೇಂಜ್ ಮಲ್ಪರೆ ಇತ್ತಿಂಡಿ ಒಂಚೂರು ಹೆಲ್ಪ್ ಮಲ್ಪಲೆ. ಇರೆಗ್ ಆಧಾರ ಅತ್ತಿ ಯಾನೆ ಇರ್ನ ಆಧಾರ ಅಂದಿನ್ನಲ್ಲಿ ಆಜಂಟ ಊಲ ಆಪಿಚಿ ಯಾನ್ ಇರೆಗ್ ಫುಲ್ ಆಧಾರ ಮಲ್ತು ಕೊರ್ಪೇನ್ ಇರೆ ನನ್ನ ನಂಬಲೆ ಈರಿ ಒರ್ತಿ ಪುನಕ ಯಾನ್ ಬರ್ಪೇನ್ ನಮ್ಮ ಐತ ಡಾಕ್ಯುಮೆಂಟ್ಸ್ ಕೊರ್ ನಾನು ಆಧಾರ್ ಕಾರ್ಡ್ ರೆಡಿ. ಫುಲ್ ಡಿಸ್ಕಸ್ ಮಲ್ತು ಮಲ್ಪ. ಹಾ ನಾನು. ಎಲ್ಲೆಡ್ದು ಬೊಕ್ಕ ಪೇಪರ್ ಬಂದ್. ಈ ಜನ ಇರೆಗ್ ಪನ್ ಸರಿಯಾದ ಪಂತಿನ ಆಧಾರ ಒಂದು ಹತ್ತೋ ಬತ್ತೇನ್. तू काय बो मारताय साहेबा तुझ्या लगेच जाण्यातलं पुरा काम ताच्या लगेच जाता अंग बसून बो मार तू शांत गंची. ಕಾಲಿಂಗಿ ಡೆಹ್ರಾಡೂನ್. ಅವಳು. ಡೆಹ್ರಾಡೂನ್ ಕೆಂದು ಜರ. ಬೆಳ್ತಂಗಡಿಯ. ಯಬ್ಬ ಅವು ಅಂಚಿ. ಓಲು. ಅವು ನಾರ್ತಡು ಉಲೈ. ಅಡೆಗ್. ಓ ಅವು ಅವು ಎಂಕಲ ಸರಿ ಗೊತ್ತು ಒಲ್ಪ ಅವನದು ಒಂಜಿ ಮಿನಿಟ್ ಒಲ್ಪ ಅವು ನಾರ್ತಡ್ ಅದ. ಇಂಚ ಒಂದೊಂದು ಪೇಪರ್ ಓದು. ಅವು ಪೂರೆಟ್ಲ ಅಂಚೆನೆ ಉಂಡ್ಯಾ. ಪೂರೆಟ್ಲ ದಾಲ ಜಿ, ನಿಕಲ್ನೆಟ್ ಮೊಕಲ್ನೆಟ್ ವಾನುಡ್ಚಿ. ಇರ ಅವು ಮಾತ ಬಡ್ಚಿ. ಅಲ್ಲ ಅವು ಪೂರ ಬುಡ್ಚಿ ಅವು ಪೂರ ಬುಡ್ಚಿ ಪೂರೆಟ್ಲ ಉಂಡವು. ಪೂರೆಟ್ಲ ಇಜ್ಜಿ. ಅಲ್ಲ ಅದರ ಗೊತ್ತುಂಟು ಮಗ ಅಡೆ ಸರಿ నేను పర్పును సాగు పర్పును కలంక నీరును రేపు కూడా పర్లే బాయ్ పడతాను. ಬುಡ್ಚಿ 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 ಬುಡ್ಚಿ. మళ్ళీ చేద్దాం. ನೆಕ್ಸ್ಟ್ ವಾರ್ಡ್. నెక్ಸ್ಟ್ ಒಂದು ಪಾಡು ಅಲ್ಲಿ ಯಾರು ಕಂಡವಟ ಎಂದು ಮಲ್ದಿರಿ ಜ್ಯೂಸ್ ಮತ್ತು.